ಈ ಬತ್ತಿನಿ ಬುಕ್ಕ ಯಾನ್ ಬತ್ತಿನಿ ಎಂದು ಮಾರ್ಗದ ಉಂತಿತ್ತೆ ಪುಳ್ಯಗಂಡ ಆತು ಕೊಡ್ತಾನಾಗ ಅನಿಪ್ರಾಯಕನ ಮೀನ್ದ ಬಾರಿ ಬತ್ತುಂಡು. ಅಯ್ ಪಂಡೆ ಕಕ್ಕೆನು ಮೀನು ತಿನ್ಪುಂಡು ದಾಲ ಬಲ್ಲಿ ಎದುರು ಕುಳ್ಳೆರೆ ಜಾಗಿ ಜೀರು ಪಿರವುಡು ಕಕ್ಕೆನು ದೇರೋ ಒಂದು ಕುಳ್ಳೆ ಐದ ಪಿರವುಡು ಕುಳ್ಳಿದೆ ಉಂಟ ಬತ್ತಿನಿಯಾ. ಹೊರಡಿದು ಬರ್ತೇನೆ. ಓ. ಕಕ್ಕೆದಿರೋ. ಏ ಒಬ್ಬ ಏನ ಸಾವು ಹೋತ ಅನ್ಬಿಡ. ಏ ಪರ್ಲೆ ಜಾಲಿ ಮಲ್ಪುಲೆ ಜಬ್ಬು ದೀಪ ಮಗ್ಗ ಪರ್ಲೆ ಮೇ. ಓಡೆ ಜಾಲಿ ಆಲ್ಪುನು. ಐತ ಕುಟ್ಟಿದ ಬೋಚಿಲ್ಲ ಸೀಂಟದ ನಕ್ಕದ ಆತನ ಜಾಲಿ ಆಲ್ಪುನು. ಏರಿಯಾ ಈ ನಮ್ನೆ ಪರ್ನಿ ಎದ್ದ ಜಾಗೀರ್ ಭಾಷೆ ಅಂತ ಒಂಜಿ 30 ದಿವಸ ಮಾರೆ. ಮಾಮ ಅದೇ ಅದೇ ಹಾ ಬಲ. ಓಹೋ, ಯಾನಿ ಜನ ಪೊರ್ತುಡು ನಿಖಲು ಮಾತ ಸೇರ್ದು ಪರದು ನರತ ನಿಖಲ ಚಲ ಪರ್ದು ಹಾಯರ್ ಎನ್ನಾಗ್ತೀರಿ ಗಂಗಸರದ ಮೌನೆ ತೋವಂತ ಆರೆಲ್ಲ ಪರ್ತದ ಹನುಮಂತರ ಮಾರಿಲೆ. ಮೋನೆದು ಒಂದನೆ ಯಾನು ಕಕ್ಕು ಸುರುಬೋದು ಬರ್ತನ ಇತಿಹಾಸ. ಸನ್ನೆ ಮೇಂತು ನಿಖಲು ಏಪ ಸರಿ ಆಪುನೆ ಅದು ನಿಖಲ ಪುದಾರು ಬರದಿದ್ದು ಸುಸೈಡ್ ಮಾಡ್ತಾನೆ. ಅಂತ ಇತ್ತೆ ಸೊಸೈಟಿ ಹೋಗುಣ. ಅವು 3 ರೂಪಾಯಿ ದಾರಿಗನೇ. ಅನ್ನಭಾಗ್ಯ. ಅನ್ಎಜುಕೇಟೆಡ್. ಅವೇ ಅಣ್ಣ ವಿನಯ ಚಂದ್ರರೇ. ನೀ ಅಂಚತ್ತು ಬಗ. ಅನ್ಎಜುಕೇಟೆಡ್ ಪಂಡ ವಿದ್ಯೆ ಇಜ್ಜಲ್ಲ. ನಿಖಲ ಶಿವಮಾನ ನಿಖಲ್. ಓಡಯ್ಯ. ಪಡಕುಲ ಅದು ಸೈಯರೆ ಪೋಯಿನಿ ಮಾರಾಯ. ಏರಿಯಾ ಪಪ್ಪ ಮಾಮು. ಮಾಮು. ಪಪ್ಪಾಯ್ ಏ ಆಯ ಪಪ್ಪತ್ತಿ ಐದು. ಸೈಫಲ್ಗೆ. ಸೈಯರಂಬೆ. ಸೈಫಲ್ಗೆ. ಸೈಯರಂಬೆ ಯಾನುಲ್ಲೆ. ಈ ಆಳತ್ರ ಕಾಪುನ. இந்த மர்ம இனி முட்டை பண்டுது சைத்தினக்குள்ளேரா. ಬೊಹ ஒரு நேரம் ಪಂಡದಿ ಸೈಕಿ. ಅವು ಕಟ್ಟನೇಕ ಸೈತಿನ ವರೆ ಇಂದು ಪರ್ಪುಣೇಕ ಸೈಪುನು. ಮಾಮು. ತಾನೆ ನಿಗರ ಕಣ್ಣ ಬುಬ್ಬೆ ಒಂಜಿ ಮರ ಆಪುಂಡು, ಆ ಒಂದು ಕೇಸ್ ಆಪುಂಡು. ಓ. ಅವಸ್ಥೆ ಮಾರಾಯ ಇನ್ನು ಬಡಿಗೆ ರಿಸೆಪ್ಷನ್ ಸಮ್ಮ. ಎಂಚಿನ ಕಾಂತಾರದ ಡೈಲಾಗ್ ಎಕ್ಸ್ಪ್ರೆಷನ್ ಮಾರ. ಹಾಲು ಮರ್ಯಾದೆ ದೆಪ್ಪಳ ಮಾರೆ the ಮರ್ಲ ನಿನ್ನ ಪಾತೆರಿಗೆಂದ ಫಿನೈಲ್ದ ಕುಪ್ಪಿಡಿ ಗಂಗಾಸರ ದಿಂಜವನ ತಪಾಗತ್ತೆ ಮಣಿಪಂದ ಕುಣಿದುಲಿ ಮಾರೆ. ಈ ಪಂಡಾದ ಯಾನು ಕುಪ್ಪಿ ಗಂಗಾಸರ ದಿಂಜಾದ ಪರ್ದು ಲೇರೆ ಪಡಗುಲ್ಲ ನಿಂದ ಕುಪ್ಪಿಂದ ತುನ್ಯಾ ಕುಪ್ಪಿಂದ ತುನ್ಯಾ. ಜಪ್ಪು ಹೋಯ್ತು ಉಪಯೋಗ ನಂಗೆ. ಓ, ಇದು ದೇವಲೋಕದ ದೇವಸಭೆ ಅಲ್ಲವೇ? ಹೌದು ಹೌದು. ನೀನು ದೇವೇಂದ್ರನಲ್ಲವೇ? ನಾನು ದೇವೇಂದ್ರನೇ. ಓ ದೇವೇಂದ್ರ, ಆ. ನೀನೇನು ಹೀಗಾದದ್ದು? ಅದು ನನಗೆ 2 ದಿನ ಬುಡಂದೆ ಟೈಫಾಯ್ಡ್ ಜ್ವರ ಬಂದದ್ದು ಪ್ಯಾಗೆ ಹೀಗೆ ಅದ ಟೈಟ್ ಬರ್ದು. ಓ, ಇದು ಅದಿನ್ಯಾ. ಇವನಿಗೇನು ಗಡ್ಡ ಬಂದದ್ದ? ಅಲ್ಲ ಬುಡದಿ ಕಕ್ಕಿಕೊಂಡದ್ದು ಎರಡನೇ. ಆ, ಓ, ಒಂದು ಸೃಷ್ಟಿಕರ್ತೆ ಬೆಮ್ಮೆತ್ತ. ಅತ್ತಪ್ಪ ಸೃಷ್ಟಿಕರ್ತೆ ಬ್ರಹ್ಮತ್ತು ಸೃಷ್ಟಿ ಮಾಡ್ದಿನ ನಿನ್ನ ಅಮ್ಮೆ. ಓ ಬ್ರಹ್ಮೆರೆ. ಏರಿಯಾ ಬ್ರಹ್ಮೆರೆ ಇದಕ್ಕೆ ನನ್ನ ಅಮ್ಮೆರೆ ಅಂದ್ರೆ ಮಾರ ಯಾನ್ ಎಂಚಲ ನೆಕ್ ಕೂಟೆ ಬಂದಿತ್ತೆ ಅವಕ್ಕೆ ಒಂಚೂರು ಲೈಟ್ ಇಡು ಕೂಟಲತ್ತ ಮಾರಾಯ. ಲೈಟ್ ಇಡು ಹುಟ್ಟುದಿನ ಲೈಟ್ ಹುಟ್ಟುದಂತ ಈ ನಮ್ಮ ಟೈಟ್ ಇರುತ್ತನ ಓಟೆ ಪೋಯ ಓ ಪಾಲೆ. ಹಾ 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 ಹಾ. ದೇವೇಂದ್ರ, ನಿನ್ನ ಆಸ್ಥಾನದಲ್ಲಿ ರಂಬೆ ಊರ್ವಶಿ ಮೇಲುತ್ತೇನು ಇಲ್ಲವೇ? ರಂಬೆ ರಂಬೆ ಇರು ರಂಬೆ ಅತ್ತಿ ರಂಬೆ. ಅವರನ್ನು ಇವತ್ತು ತಗೊಳ್ಳಿಲ್ಲ. ಯಾಕೆ? ಯಾಕ ಅದು ಕಮ್ಮಿಗೆ ವಯಸ್ಸು ದಾಸಲ ಆಗೋದಿಲ್ಲ. ಹೀಗೆ ಲೇಟ್ ಮಾಡುವವರಿಗೆ ಎಷ್ಟು ಅಂಡಾಟೆ ಬೆಲೆ ಆಗಿದೆ. ಹೌದಾ? ಬೇಡಿಕೆ. ಓ, ನೀನು ಅವನಲ್ಲವಾ? ಯಾರು? ನಿನ್ನ ಹೆಸರು? ದೇವಲೋಕದಲ್ಲಿ ಮಾಡಬಾರದ ಅತ್ರಣ ಮಾಡಿ ದೇವಲೋಕಕ್ಕೆ ದಾಳಿ ಮಾಡಿದ್ದ ಮಹಿಷಾಸುರ. ಮೈಸಾಸುರ ಮಾಡ್ತೇವೆ. ಮೈಸಾಸುರ ಈ ನಮ್ಮನೆ ಉಪ್ಪೇನ ಮೈಸಾಸುರಗೂ ಕೊಂಬು ಇಜ್ಜ ಕೊಂಬು ಜಾಗೆ ತಯಾರಿಸ್ತುಂಡು. ಎಲ್ಲ ಮಹಿಷಾಸುರ, ಭೂಲೋಕದಲ್ಲಿ ಬ್ರಾಹ್ಮಣರಿಗೆ ಗೋವುಗಳಿಗೆ ಅನ್ಯಾಯ ಮಾಡಿದೀಯಾ, ಸ್ವರ್ಗಲೋಕಕ್ಕೆ ದಾಳಿ ಮಾಡಿದೀಯಾ. ದಾಳಿ ಮಾಡಿ ಇಲ್ಲಿ ಬಂದು ಜ್ವಾಲಿ ಮಾಡುವೆಯಾ? ಕಾಲಿ ವಿನಾಯಿತು ಜಾಲ್ ಖರ್ಚು ಮಾಡಿ ಬಿಟ್ಟಿರ್ತೀನಿ ಮರೆ. ನಿನ್ನನ್ನು ಒದಿಸಿ ಲೋಕಕ್ಕೆ ಕಲ್ಯಾಣವನ್ನು ಉಂಟು ಮಾಡುತ್ತೇವೆ. ಯಾರಾದ್ರೂ ಸಪೋರ್ಟ್ ಮಾಡಿ ಮಾರ್ರೆ. ആണ്ട് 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 നിങ്ങൾ ചോദിച്ചാണ്ട് ഓള് ചെയ്തിനി മാറെ പറമ്പൂർസന്ന ചക്കി ചെയ്തിനി. ഏ ആ ആണ്ട് മരുന്നതാണ്ട് അതിന് അതിനഞ്ച് അതിനഞ്ച് പാക്കറ്റ് പാടില്ലേ? ನಿಗದಾನೆ ಮಣಿ ಪಂಡ ಕುಳೊಂದನಿ. കുളോന്നേന്. ಏ ಇನಿ ಪರಿಹಾರ ಪಾರಿಜ್ಜ ಎಂತಟ? ವೆಂಕಟ ಇನ್ ಸಂಕಟ. ಕಾಸು ಪರಿಯರೆ മുടിയ. ಒಂದ ಕಾಸು ಜಿಂದೆಲ್ಲ ಪರ್ಫೆಕ್ಟ್ ಬಿಡ್ತಾರ. ഏ ഈ എ ടി എം നീങ്ങ തന്നതെ തെത്തറ. ದೀವಂದಿನಿ ಅವು. ಐನದು. ಒಂಜಿ 90 90 ಪಾಡೋದು ಬನ್ನಿ. ആ ಅವ ആ ಬುಕ್ಕ ಬನ್ನಾಗ ವೇ ಕಂಪನಿದ ಪಿನೈ ಒಂಜಿ ಪತಾವೆ ಅವ. ಹೌದೇ? ಬಾರಿ ಎಡ್ಡೆ. ആ.